ಹೊಡ್ತೇವೆ ಸರಿ. ಮಂಜಲ್ ತಡ್ಡಿಲಕ್ಕ ಮಂಜಲ್. ಅಡ್ಡ ಅಡ್ಡ ತಿನ್ಕಣಮ್ಮ. Guys, welcome back to my YouTube channel. ಬೊಕ ಮಾತ ಎಂಚೊಲ್ಲರು ದಾದ ಪಂಡ ಇತ್ತು ಸುಲೆ ಇನ್ನೊಂಜಿ ತಪ್ಪ ಆ ಎಲ್ಲ ಕಾಂಡೆ ಕಮ್ಮಿ ಇನ್ನೊಂಜಿ ತಿನ್ನಿ ಮಂತೊಂದುಲ್ಲೇರು. ಅವು ದಾದ ಪಂಡ ಇದು ಪುದಾರ್ ಎಂಚಿನ ಉಂತುಲೆ ದೊಡ್ಡ ನಡೆ ಬೊಕ ದೊಡ್ಡ ಪಂಡ ಉಂತಲೆ ಉಂತುಲೆ ಹೌದಾದೆ. ಹಾ. ಗಟ್ಟಿ, ಉಪ್ಪಳಿಗೆ ಗಟ್ಟಿ. ಹಾ. ಅದಕ್ಕೆ ಬೆಲ್ಲ ಸಾರೆ ಬಾರದು ಗಟ್ಟಿ ಮಾಡಿ ದೀಪಳಿ ಗಟ್ಟಿ. ಒಂದು ಅಡ್ಡೆ ಬಂದಿದೆ ಉಪ್ಪಲಿಗೆ ಉಪ್ಪಲಿರತ ಗಟ್ಟಿ. ಅವು ಪಂದ್ ಅವು ಇರೇ ಕೆಲವರು ಹೆಚ್ಚಿನ ಅಂಶ ತಕ್ಲೆ ಗೊತ್ತುಪ್ಪುಂಡು. ನೆಂದುವೆ ನೆಟ್ಟು ಗಟ್ಟಿ ಮಾಡ್ಬಿಡು ಪನ್ನೆಟ್ಟು ಇಂದು ಬಂದನ ಪತ್ತಾದ ಬುಕ್ಕ ಇಂಚೆನೆ ಸೇಮ್ ಇತ್ತಲಕ ಪಂಡ ಮಂಚಲ್ದಾರಿತ ಅಡ್ಡಿದಲಕ ಮಟ್ಟ ನೆಟ್ ಮಡಿಪುಣೆ. ಇಂದ್ಯಾನ್ ತಿಂತಿರ ಪಂಡ ಅಜ್ಜಿಲಾಡು ದುಂಬು ಎಲ್ಲಿ ಒಪ್ಪುಣಗ ಇರ್ದು ಬೊಕ ಮಂದಿನ ಇಲ್ಲ. ಇನಿ ಅಮ್ಮಗ ನೆನಪಡಿ ತೋರ್ಷ ಬುಕ್ಕ ಅಮ್ಮ ಇನಿ ಮಂತೊಂದುಲ್ಲ ಈ ಗಟ್ಟಿ ಅಡ್ಡಿಯಾನ ಎಲ್ಲ ಕಾಂಡೆಗ್ ಚಲಿತ ನಮಕ್ ರೆಡಿ ಮನ್ಪೆರ ಬಂದ ಪೂರ ಕಡೆದು ದೀತೇರೆ. ಐಕಿತ್ತ ತಾರೈ ಬುಕ್ಕ ಬೆಲ್ಲ ಹಣ್ಣು ಮನ್ಪೆರುಂಡು ರೆಡಿ ಮನ್ಪೆರುಂಡು ಅಂಚಿತ ಬೆಲ್ಲ ಪೆರೆ ಸೆರ ಪೋಯ್ ಬಲಿ ಬಂದ ಪೂರ ಕಡೆ ದೀತೇರ. ಅಮ್ಮ ರೆಡಿ ಮಂತಿತ್ತೇರ ಇತ್ತ ಬೆಲ್ಲ ಬೆಲ್ಲ ರೆಡಿ ಮನ್ಪೆರೆ ತೆನೆ ಕಂದೇರು. ಇಂದ ಅದನ್ನು ರೈಸ್ ಅವನು ಎರಡು ಜನ ಗಣ ಇದ್ದಾರೆ ಬೆಲ್ಲ ಅಮ್ಮಲಾಗಣ ಇದ್ದಾರೆ ಅಕ್ಕಲ ಒಟ್ಟಿಗೆ. ತಾರೆ ಬೇರೆ ಸಣ್ಣಗು ಅವು ತಾರೆ ಬೇರೆ ಬಂದು ನೆಟ್ಟು ಬೇರೆ ಮಿಷಿನ್ ಬೇರೆ ಬೇರೆ ರೆಡಿ ಬಂದಿತ್ತಲ್ಲ. ಬೆಲ್ಲ ಪೆರೆ ಸೆರೆ ಎಂಕ್ ಅಂಜಿತೆ ಪೋಯ್ ಬಟ್ಟಲು ಬೇಕು ವೈಟ್ ಬೆರೆಸುನೆ ಡಿಯಾಂಡು ಇತ್ತೆ ಪೆರೆಸುಗ. ತಾರೆ ಬೇರೆ ಮೇಲೆ ಸಾಂಡ್ ಒಂದೊಂಜಿ ಪೂರ ರೆಡಿ ಅಣ್ಣ ನಮ್ಮ ಮಿಕ್ಸ್ ಮಂತಿರಕ್ಕೆ ಪತ್ತಾನ ರೆಡಿ ಅಂತ ಅಂತಂದು ಪೂರ ದೆಪ್ಪೆರ ಬಂಡ ಗಿಂದು ತೊಂದ್ರೆ ಒಂಜಿ ದೆತ್ತೀಜಿ ತೆಪ್ಪೆ ಅವನುಂಡು ಮಂದಿತೇರೆ ಅಮ್ಮ ಮಿಕ್ಸ್ ಮಂದೊಂದು ಖಾರ ಎಲ್ಲ. ಫಸ್ಟ್ ಇದೆ ದೊಡ್ಡ ಒಂದು ಚಪ್ಪೆ ಅಡ್ಡಿ ರೆಡಿ ಮಾಡ್ಬೋದು. ನಮ್ಮಲ್ಲ ಮಾತ್ರೆ. ಮಿಕ್ಸ್ ಹೊಡ್ತೇವೆ ಸರಿ. ಮಂಜಲ್ ನೀರು ತಡ್ಲಿಲಕ್ಕ ಮಂಜಲ್ ನೀರು ತಡ್ಲಿಲಕ್ಕ ಇರ ಮಾತ್ರ ಚೇಂಜ್ ಅದ. ಮಸ್ತ್ ವರ್ಷ ಅಜ್ಜಿ ಮಣ್ಪಂದೆ. ಆಯ್ತು ಇರ ತಪ್ಪು ತರ್ತದ ಎಂಕಡನೆ ಪಯರಿತ್ತು. ನಂಬರ್ ದತ್ತನಾ? ಇತ್ತರುಂಡು ಬೇಗ ಬೇಗ ಅವಡು. ಇವಂತ ನೀರು ಕಾಣೋಡು ನನಗೆ ಮಾಡದ. ತೆಂಗಿನಕಾಯಿ ಇಟ್ಟು. ಹಾ ಸಣ್ಣ ಮೇ ಚೂರು ಚೂರು ಮನ್ಪು. ಈ ಬೋಡ ಸ್ಪೂನ್ ಕಾಣಪ್ಪು ಕೈಟ್ ಆರಿ ಉನ್ನಲ್ಲ. ಅಯ್ಯಯ್ಯೋ. ಆಯ್ತಾಂಡ. ಇತ್ತ ಕರೆಕ್ಟ್. ಪೂರ ರೆಡಿ. ಯಾನ ನನ್ನ ಬೇಡ. ದಿಕ್ಕೆಲ್ಡ. ಗಾಯ್ಸ್, ಆಂಡ್ ನಮ್ಮ ಬೇಗ ಬೇಗ ಮೂರು ಜನ ಇತ್ತು ಅಂಚ ಬೇಗ ಬೇಗ ಆಂಡ್. ಗೊಂತ ಅಮ್ಮ ಆತಿರ ಅರಿ ಪಾಡ್ದಿಜ್ಜನ ಚೋ ಚೂರು ಬಂದಿನಿ ದಯಪಂಡ ವೇಸ್ಟ್ ಮನ್ಪೆರ ಬಲ್ಲಿ ಪಂಡದು ಅದು ಇತ್ತ ನನ್ನ ದಿಕ್ಕೆಳ್ಳಿ ಇದ್ದ ಅಂಡ್ ದಿಕ್ಕೆಳ್ಳಿ ದೀಪುಂಡು. ಗ್ಯಾಸ್ ವೇಸ್ಟ್ ಆಪುಂಡು, ಕೈ ಬೇನ ಪೊಯ್ ಬಲ್ಲಿ. ಅನ್ನ ಅತ್ತ. ಸೂಪರ್ ತಂದುಲ್ಲೇರ್. ಕಟ್ಟಂತ ಬರಲಿ. ಮೂಲು ಪಿದೆ ಕುಲ್ ರೆಡ್ ಆಪುಂಡು. ಸೂಪರ್ ತಾನಾಗ ಅಂಪ ಉಲೇಡ್ ಸೆಕೆ ಅಪ್ಪ ಇತ್ತೊಂಜಿ ದಾದ ಸೆಕೆ ಗೊತ್ತಿಚ್ಚು. ಬೋ ಸೆಕೆ ಪಂಡ ಸೆಕೆ ಇತ್ತು. ಸ್ಟಾರ್ಟ್ ಆಯ್ತು ನಿತ್ತೇನೆ ಇಂಚ ನಾನು ಏಪ್ರಿಲ್ ಮಾ ಏಪ್ರಿಲ್ ಮೇ ಇಂಚ ನಂಚಾತು. ಯಬ್ಬಾ, ಚೆಪ್ಪೆರಾಬ್ಜಿ ರಾತ್ರಿ ಇಡೀ. ಅಪ್ಪ, ಒಂಜಿ ದಾದಪ್ಪ ಎ ಸಿ ತರಕ್ಲೆ ರೆಡ್ ಅಂತ ಇಂಚ ಫ್ಯಾನ್ಲ ನಾಟು ಜಿತ್ತೆ ಸೆಕೆಟ್ ಆತ ಸೆಕೆ ಪಿದೆ ಬಣ್ಣ. ಒಂಚೂರು ಖುಷಿ ಆಪುಂಡು, ಒಂಚೂರು ತಂಪು ಆಪುಂಡು. ಲೈಟ್ ಅಂತ ಸೆಕೆ ಬಾವುಳ ನಮ್ಮಗ ಮೂರು ಓಡಾಡ್ದು. ನನ್ನ ಸ್ಲ್ಯಾಪ್ ಮಿನಿತ್ತನಂತೂ ಪನ್ಪುಣಿ ಬಿಡ್ಚು ಬೆಚ್ಚಡ್ ಬುಕ್ಕ ತೂಕ. ಆಯ್ತು, ಮಾರ್ನಿಂಗ್ ತುಲೆ ಕೋಡೆ ಅಡ್ಡಿ ದಿದ್ದಿತ್ತಂಡು ಕೋಟೆ ಅಡ್ಡಿಗೆ ಲಾಗ್ ಮಂತಿತ್ತೆ. ಇದು ಅವೇನೆ ಕಂಟಿನ್ಯೂ ಮಂತಿಲ್ಲ. ಬಲೆ ಅಡ್ಡಿ ತೂಕಣಮ್ಮ. ಚಾಟ್ ಜೊತೆ ಮಸ್ತಾಗಿ ಏನಾದ್ರು ತಿನ್ನಕ್ ಸಿಗುತ್ತಾ? ಅಡ್ಡ ತುಲೆ ಗಾಯ್ಸ್, ಆ್ಯಂಡ್ ರಡ್ಡದ ತೊಂಡೆ ಪಣ್ಪುಗ. ಹ್ಞೂ, ಅಡ್ಡೆ ತಿನ್ಕಣಮ್ಮ ಅಂತಿದೆ. ಹ್ಞೂ, ಫಸ್ಟ್ ಇತ್ತು ಚಪ್ಪತ್ತ, ಲಾಸ್ಟ್ ಇತ್ತು ಚಪ್ಪ. ಹ್ಞೂ, ಅದ ಅಡ್ಡಿ ಅಂತೂ ಭಾರಿ ಶೋಕಿತ್ತೇನ್ರಿ. ಗಟ್ಟಿ ಉಪ್ಪಲಿಗೆ ಉಪ್ಪಲಿಗೆ ಇರುತ್ತ ಗಟ್ಟಿ ಅಂತ ಭಾರಿ ಶೋಕಿತ್ತೇನ್ರಿ. ಬಟ್ ಕಾಂಡ ಮಸ್ತ್ ತಿಂಡ್ರೆ ಆಪುಚಿದ. ಬಟ್ ರಡ್ಡೆ ತಿಂದೀನಿ ಪಂಡ ಚೀಪ್ ಆಯ್ತು ಅಂಚದು. ఇంకా ಕಾಂಡ ಕಾಂಡ ಚಿಪ್ಪಿದ್ರೆ ಬಂಜಿ ಬೇನೆ ಆಪುಂಡು. ಚಾಯ್ ಎಲ್ಲ ಚಿಪ್ಪೆ ಪಿರ ಅಂದುಲ ಚಿಪ್ಪೆ ಅಂದು ಅದು ರಡ್ಡೆ ತಿಂತೇನೆ ತಿಂತೀಜಿ. ಟಿಫಿನ್ ಪತ್ತೊಂದು ಪೋತಲ್ಲ ಒಂದು ಬಾರಿ ಶೋಕ್ ಆತನು. ಮಸ್ತ್ ಸಮಯದ ಬೊಕ್ಕ ಅವು ತಿಂಬಿಪ್ಪ ವರ್ಷನೇ ಆಂಡ್ ಐರೆಟ್ ಅದು ಪಿರ ನಾನೊಂಜಿರೋ ನೈಟ್ ಒಂದು ಪೆಲಕ್ಕ ಗಟ್ಟಿ ಅವಳು ಎಡ್ಡೆ ಆಪುಂಡು. ನಾನು ನೆನಪಂದು ಉಪ್ಪಲಿಗೆ ಇರುತ್ತ ಅವು ಅಲ್ಪ ಇರತ್ತೇನೆ ಎದುರು ಅಂಚ ಅವೆಂತೂ ತಮ್ಮ ಅಡ್ಡೆ ಮಂದಿನಿ. ಸೂಪರ್ ಆದಿತ್ತೇನೆ, ಶೋಕಿತ್ತೇನೆ. ಗೊಂಜಿಲ ಕಡೆ ಎಡ್ಡೆ ಬೇಗ ಒಂದು ಅಡ್ಡೆ ಗಾಂಡೆ ಅಡ್ಡಿ ಲಕ್ಕದ ಮಂದ್ಬಿಡ್ತು. ರಾತ್ರಿ ಇಂಚ ಪರ ಮಂದಿ ತಿಂಡೆ ಗಾಂಡೆ ಈಸಿಗೆ ಹಾಕೊಂಡು ತಿಂದು ಪಯರೆ ಅಂಚ ಒಂದು ಈ ಲಾಂಗ್ ನೆಂಟು ಬಂತಂದ್ರೆ ನಿಕ್ಲಿಗ್ಲೆ videos. Please subscribe, like, share, play. Bye.